ಪ್ರೀತಿದ ಭಗವದ್ಭಕ್ತರೇ, ತುಳು ಭಾಷೆದ ಬಗೆಗೆ ಅತನ ನಡವಳಿಕೆದ ಬಗೆಗೆ ಮಲ್ಲ ಒಂಜಿ ಪ್ರಯತ್ನ ಅಲ್ಪ ಅವನು ತುಳು ಭಾಷೆದ ಒರಿಪು ಅಂದ್ಕೊಂಡು ಅವು ನಮ್ಮ ನಡಕೆದ ಒರಿಪು ಒಂದರ್ಥ. ಈ ತುಳು ಭಾಷೆದ ಒಂಜಿ ರೀತಿದ ಪೊರ್ಲುಂಡು, ಐಟ್ ಆಧ್ಯಾತ್ಮದ ತಿರ್ಲುಂಡು. ಒಂಜಿ ಭಾವನಾತ್ಮಕ ಸಂಬಂಧದ ಒಂಜಿ ಕೋಪೆ ತೋಡು ಅಂದಾಂಡ ನಂಗೆ ಈ ತುಳು ಭಾಷೆಡು ತೋಡು. ಈ ಅವಳವಳು ಸಂಸ್ಕೃತಿದ ಬಗೆಗೆ ಅಥವಾ ನಮ್ಮ ಭಾಷೆದ ಬಗೆಗೆ ಜನಗಳಿಡ ಒಂಜಿ ರೀತಿದ ಉಮೇದು ಪುಟ್ಟದು ಅವು ಎಡ್ಡೆ ಸಂಗತಿ. ಇಂಚ ನಮ್ಮ GVS ಉಳ್ಳಾಳ ಇಂಚಿನಕ್ಕೆ ಮತ್ತು ಕೆಲವು ಜನ ಉಳ್ಳೇರು ನಮ್ಮಡ ಈ ತುಳುತ ಬಗೆಗೆ ಈ ಲಿಪಿತ ಬಗೆಗೆ ಒರಿಪುಗು ಬೋಡ ಅದು ಅಲ್ಪ ಶಾಲೆಲೆಡ ಕೊಂಚ ಕೆಲವೊಂಜಿ ಗೂಪ್ಲೇನು ಮಾತ ಅಚ್ಚಿ ಮಲ್ತದು ಅಲ್ಪ ಪಟ್ಟಣ ಕೆಲಸವನ್ನು ಮಲ್ತೊಂದುಳ್ಳೇರು. ಒಟ್ಟೊಟ್ಟು ತುಳು ಭಾಷೆದ ಒರಿಪಾವಳು ಅಂದಾಂಡ ನಮ್ಮ ತುಳು ಭಾಷೆಡು ಪಾತೆರು ನಮ್ಮಡ ಒಂಜಿ ಕೀಳರಿಮೆ ಎಂದು ಒಂದು ಪಾತೆರ ಉಂಡು. ಮಾತೆಲ್ಲ ಪಣ್ಣಗ ಒಂಜಿ ಕೀಳರಿಮೆ ಅವು ದಾಯಿಗೆ ತುಳು ಭಾಷೆ ಪಾತೆರ ನೆಟ್ಟು ಅವು ಹಿರಿಮೆ, ಅವು ಕೀಳರಿಮೆ ಅವು ಹಿರಿಮೆ. ತುಳು ಭಾಷೆ ಇಂತಿನ ನಮ್ಮ ಅಪ್ಪೆ ಭಾಷೆ. ನಮ್ಮ ಅಪ್ಪೆ ಭಾಷೆಗೆ ಏತು ನಮ್ಮ ಮರ್ಯಾದೆ ಕೊರ್ಪಣ, ಗೌರವ ಕೊರ್ಪಣ, ಇನ್ನು ಏತು ಪಾತೆರದುಲ್ಲಣ ಆತು ಮುಟ್ಟ ನಮ್ಮ ಒರಿಪಾಯರಿಗೆ ಸಾಧ್ಯತೆ ಉಂಟು. ಒರಿಪುದ ಪಿರವುಡು ನಂಗೆ ಮಲ್ಲ ಒಂಜಿ ಪಣ್ಪೆರತೆ ಐತ ಬಗ್ಗೆ ಒಂಜಿ ಕೊಪ್ಪರಿಗೆ ಎದಿಲೆಕ್ಕ ಅವು ನಮ್ಮ ಪಿರವದಾಗಲಿ ಒರಿಪುಗು ಒಂಜಿ ಕೊಪ್ಪರಿಗೆ ಎದಿಲೆಕ್ಕ ಅವು ಒರಿಪು ನಮ್ಮಡ ಆವಡು ಒಂದಾಂಡ ಮಲ್ಲ ಪ್ರಯತ್ನಲ ಬೋಡನೆಂತ ಬಗ್ಗೆ. ಇನಿ ನಮ್ಮಡ ತುಳು ಲಿಪಿ ಜಿನಿಪಿನ ಕೊಂಚ ಅಪವಾದ ಅವು ನಂಗೆ ತೋಜಿದ್ ಬೈತು. ಬೇತೆ ಗ್ರಂಥಗಳು ಮಾತ್ರ ತಿಕ್ಕುದು ಐಟು ಎಂಚ ಉಂಡು, ಎಂಚ ಬರೆಯೋ ನೋಡಿ ಅಂಡ ಅನ್ಯ ಭಾಷೆದಕ್ಕೆಲ್ಲ ನೆತ್ತ ಬಗೆಟ್ಟು ಉಮೇದು ತೋಜ್ಬಾರ್ದು. ಮಲಯಾಳ ತುಳು ಕಲ್ಪೋಡು ಬೇತೆ ಭಾಗದಗಳಿಗೆ ತುಳುತ ಬಗೆ ತೊಂಜಿ ಪೆರ್ಮೆ ದಿಂಜಿದ ಬಂಡ ತಪ್ಪಾವ. ಈ ನಿತ್ತ ಬಗೆಟ್ಟು ಎಂಕು ತೋಜುನು ಒಂಜಿ ದಾಖಲೀಕರಣ ಮಲ್ಪನಂಚಿನಂಜಿ ಪ್ರಯತ್ನ ಒಂಜಿ ದಾಖಲೆ ಬೋಡಿ ಇಂಪಿನ ಬಗೆಗೆ ಇತ್ತೇನೆ ನಮ್ಮ ತುಳುನಾಡು ಟ್ರಸ್ಟ್ ಇಂಪಿನ ಒಂಜಿ ಸಂಸ್ಥೆಯನ್ನು ಕೂಟು ಪಾಡದು ನೆತ್ತ ಅಡಿಟ್ಟು ಬೇತೆ ಮಲ್ಲ ಒಂಜಿ ಕಾರ್ಯ ಮಲ್ಪೊಡಿ ಒಂಜಿ ಮನಸ್ಸು ಮಲ್ತುಂಡು. ತುಳುನಾಡದ ಒಂಜಿ ಅಧ್ಯಯನ ಕೇಂದ್ರನೇ ಮಲ್ಪೊಡಿ ಒಂಜಿ ಮಲ್ಲ ಕನಗಟ್ಟ ಒಂದಿತ್ತಿನ ನಮ್ಮ GVS ಉಳ್ಳಾಳು ನೇರ್ನ ಕೂಟದಕ್ಲೆಗೆ ಎಡ್ಡೆ ಪುಣಿ ಸಂದರ್ಭಗಳು ಬೈಕೊಂಡಿಲ್ಲ. ಆಯ್ನಾದ ಶೀಘ್ರಡು ನಿಕ್ಲು ನೆತ್ತ ಬಗ್ಗೆ ಮನಸ್ಸು ಮಲ್ತಾರ ಸರ್ಕಾರದ ದಾಲಣ್ಣ ಜಾಗೆ ಉಂಡಲ್ಲ ಅವು ತಿಕ್ಕುನ ಬಗ್ಗೆ ಇಟ್ಲ ಪಿರೋಡದ ದಾಲಣ್ಣ ಪ್ರಯತ್ನ ಮನ್ಕೊಡಿ ಅವು ಐನಾತ್ ಶೀಘ್ರವಾದ ನಿಕ್ಲೆ ಕೈಗೆ ತಿಕ್ಕುನಲೆಕ್ಕಲ್ಲ ಆವಡು ಅಲ್ಪೊಂಜಿ ಅಧ್ಯಯನ ಕೇಂದ್ರಲ ಮಲ್ಪಲೆ ಒಟ್ಟೊಟ್ಟಿಗೆ ಅವು ಸಂಶೋಧನೆ ಕೇಂದ್ರವಾದಲ್ಲ ಉಳಿದು ಬರಡು ಜನಗಳು ಕೊಡ್ತನಂಚಿನ ಬೇತೆ ಮಾಹಿತಿಗಳು ತಿಕ್ಕೊಂದಿತ್ತು ನಾಂಡ ಅವು ಒರಿಪುಗೊಂಜಿ ನಮ್ಮ ಕೊರ್ಪು ಆಯ್ಲೆಕ್ಕ ಒರಿಪು ಆವಡದಲ್ಲಿ ಕೊರ್ಪುನ ಕೆಲಸ ಆಡು ಕೊರ್ಪುನ ಒಂದು ಒರಿಪು ಹೆಂಚಾದು ಪುನಗ ಒಂಜಿ ಕೊರ್ಪುನ ಕೆಲಸ ಎಡ್ಡೆ ಒಂಜಿ ಮಲ್ಲ ಮನಸ್ಸು ನಿಕ್ಲೆಡುಂಡು ಅವಂತೆ ವಿಶಾಲವಾದ ಮನಸ್ಸಿನೆಲ್ಲ ತೋಜು ನೆಟ್ಟು ಒಂತೆ ನಂಗೆ ತೊಂದರೆಗಳು ಬರು ಏರಿಳಿತಗಳು ಬರು ಕಡಲ್ದು ಏರ್ಪೆ ಜಪ್ಪೆಲಿಂತ ಲೆಕ್ಕನೆ ನಮ್ಮ ಪ್ರಯತ್ನ ಉಡ್ಲ ಕೆಲಸಕ್ತಿ ಜಪ್ಪೆಲೆ ಎರ್ಪೆ ಜೊತೆ ಎತ್ತೆ ಜಪ್ಪೆಲು ಉಪ್ಪೆರಕ್ಕೆ ಸಾಧ್ಯತೆ ಉಂಟು ಆಂಡ ನೆಟ್ಟು ಪಿರಮುಖ ಆವಂತೆ ನಮ್ಮ ದೀನ ಪಜ್ಜೆ ಗಟ್ಟಿದಿ ಒಂದು ದುಂಬು ಪೈರ ನಂಗೆ ದೀವೆ ಅನುಗ್ರಹ ಮಲ್ಪಾಡು. ಈ ಭಾಗಡು ನಂಗೆ ಭಾಷೆದ ವೈವಿಧ್ಯ ಉಪ್ಪು ನಮ್ಮಡ ಬಡಕಾಯ್ದ ಭಾಷೆ, ತೆನ್ಕಾಯ್ದ ಭಾಷೆ, ಮೂಡಾಯ್ದ ಭಾಷೆ ಇಂಚ ಮತ್ತು ಬೇತೆ ಉಂಟು ಅಂಡ ತುಳು ಅಪ್ಪೆನ ಬಗೆಟ್ಟು ನಂಗೆ ಪೆರ್ಮೆ ಉಂಟು. ಅಪ್ಪೆ ಭಾಷೆಡು ಪಾತೆರ್ಗ ಅಪ್ಪೆ ಭಾಷೆಡೆ ವ್ಯವಹಾರ ಮಲ್ಪುಗ ಒವ್ವೇ ಜಾತಿದಾಗಲು ಕೂಟದಾಗಲ ಆಂಡಲ್ಲ ತುಳುಟೆ ಪಾತೆರ್ಬೇಕು. ನಮ್ಮ ತುಳುನಾಡು ಮಾತೆರ್ಲ ತುಳು ಒತ್ತೊನ್ನಕ್ಲು ಒಪ್ಪೊನ್ನಕ್ಲು
ಇನ್ನಿತ್ತ ಮುಗುಳು ಮಲ್ಪಿಂಚಿ ಮಲ್ಲ ಕಾರ್ಯಗಳು ಒಂಜಿ ದಾಖಲೀಕರಣ ಬಹುಶಃ ಬೋಡು ಗ್ರಂಥಗಳಿನ ಬಗ್ಗೆ ಆದುಪ್ಪು ಇಜಿಂದ ಬೇತೆ ಬೇತೆ ಜನಗಳಿನ ಪಾತ್ರದ ಬಗ್ಗೆ ಆದುಪ್ಪು ಒರಿಪು ಒಂಜಿ ಮಲ್ಲ ಪ್ರಯತ್ನ ಈ ಮೂಲಕ ಅವೊಂದುಂಡು ಆಯ್ನ ಅದು ಶೀಘ್ರವಾದೊಂದು ಕೊರ್ಲ ಕಂಟನ್ನು ಮೂಡುದು ಬರಡು ಈ ಸಂದರ್ಭಗಳು ಪಂಡೊಂದು ದುಂಬುಗು ಮಕ್ಕಳು ಮನ್ಪುಂಚಿನ ಕಾರ್ಯಗಳು ಮಾತ ಆರಾಧ್ಯ ದೇವರನ್ನ ಕೃಪೆ ಉಪ್ಪಾಡೊಂದು ದೇವರ ಪ್ರಾರ್ಥನೆ ಮತ್ತೊಂದು ನಮ್ಮ ಸಾಧ್ಯ ಹಣ್ಣದನ್ನ ಮಾತ ಪ್ರೋತ್ಸಾಹ ಮಲ್ಪುಗ ಇಂಚಿನ ತುಳುತ್ತ ಒರಿಪು ಓಡೋಳು ಕಾರ್ಯ ಮತ್ತೊಂದು ಲೇರಾಗ್ಲೇನು ಮಾತ ನಮ್ಮ ಎಕ್ಲಿಗೆ ಬೆರಿ ಬೊಟ್ಟುದು ಮಾನಾಗ ದಾಯನ್ ಕೆಂಡ ಒರಿಪುದ ಕೆಲಸ ಅವು ಅಂಚಾದ ತುಳು ಅಪ್ಪಗೆ ಗೆಲ್ಕೈ ಆವಡು ಪಂಡದು ಎನ್ನ ರೆಂಡು ಪಾತ್ರ ಇರ್ತವೆ ಅವಧೂತ ಚಿಂತನೆ. ನಮಸ್ಕಾರ ತಾವಳ ಬಂಧುಲೆ. ನಮ್ಮ ತುಳುನಾಡು ಟ್ರಸ್ಟ್ ಮಂಗಳೂರು ನೆತ್ತ ಆಶ್ರಯಟು ಅವಂತುಳ್ಳ ದಾಖಲೀಕರಣ ಯೋಜನೆಗೆ ಪರಮ ಪೂಜ್ಯ ಕಾವಂದೇರು ಆಶೀರ್ವಾದ ಮಲ್ತು ಶುಭ ಸಂದೇಶ ಕೊಡ್ತೀರಿ. ಈ ನನ್ನ ದುಂಬಾಗ್ಲ ಮಠಾಧೀಶರೇನ ಬುಕ್ಕ ಗಣ್ಯಮಾನ್ಯರೇನ ಶುಭ ಸಂದೇಶ ಅಂಚೆನೆ ತುಳು ಭಾಷೆ ಕಲೆ ಸಂಸ್ಕೃತಿಗೆ ಬೋಡಾತು ಸಾಧನೆ ಮಲ್ತಿನ ಸಾಧಕೆರೆನ ವಿಡಿಯೋ ಬರೋದುಂಡು. ನಮ್ಮ ಈ ಚಾನಲ್ ಮಾತ ತುಳುವೇರು ಲೈಕ್ ಮಾಡ್ಪಲೆ, ಶೇರ್ ಮಾಡ್ಪಲೆ, ಅಂಚೆನೆ ಸಬ್ಸ್ಕ್ರೈಬ್ ಮಲ್ತದ್ದು ಸಮಸ್ತ ತುಳುವೇರಿಗೆ ಮುಟ್ಟಲೆಕ್ಕ ಮಾಡ್ಪಲೆ. ಸೋಲ್ಮೇಲು. ಜೈ ತುಳುನಾಡು.